ನಮಸ್ಕಾರ ಮಾತೆರೆಗ್ಲ ಇನಿತ ವಿಡಿಯೋಡಿಯಾನ ಸಾರ್ ನಡ್ಡೇನು ರಡ್ಡು ವಿಧಾನಡು ಎಂಚ ಮಲ್ಪೊಲಿ ಪಂದ್ ಪಂದ್ ಕೊರೊಂದುಲ್ಲ. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಅಂಚನೆ ಚಾನಲ್ ಇದಮಟ ಸಬ್ಸ್ಕ್ರೈಬ್ ಮಲ್ದಿಜಾಂಡ ದಯದೀದ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮೂಲಿಯಾನು ಒಂಜಿ ಲೋಟೆದಾತ್ ಕಜೆ ಅರಿಲ, ಕಾಲು ಲೋಟೆದಾತ್ ಬೊಳಂತರಿಲ ಗೆತೊಂದೆ. ನಿಕುಲು ಬೋಡಂಡ ಸೊಸೈಟಿ ತಿಕ್ಕುನಂಚಿನ ಬೊಲ್ದು ಉರ್ಪೆಲ ಅರಿ ಉಂಡುತ್ತಲೆ ಅವೇನು ಮಾತ್ರ ಯೂಸ್ ಮಲ್ಪುನಂಡದ ಮಲ್ಪೊಲಿ. ಯಾನ್ ಮೂಲು ಕಜೆ ಅರಿಲ ಬೊಳಂತರಿಲ ಯೂಸ್ ಮಲ್ತೆ. ಒಂದೆನ್ ಲಾಯ್ಕ್ ಮಲ್ತ್ ತಿಕ್ಕದು ಒಂಜಿ 6 ಗಂಟೆ ಅಂಡಲ ನೀರುಡು ಬೊದುಲರ ದೀವೊಡು. ರಾತ್ರಿ ಪಾಡ್ದಿಂಡ ಕಾಂಡೆಗ್ ಅಡ್ಡೆ ಮಲ್ಪರೆ ಸರಿ ಆಪುಂಡು. ಕರೆಂಟ್ ಪೋಯಿನೆರ್ದಾತ್ರ ಯಾನ್ ಕಲ್ಲುಡು ಕಡೆ ಅಂದುಲ್ಲ. ನಿಕುಲು ಗ್ರೈಂಡರ್ಡ್ ಮಿಕ್ಸಿಡ್ ಕಡೆ ನಂಡಲ ಗಟ್ಟಿ ಮಲ್ತ್ ಕಡೆಲೆ ಮಸ್ತ್ ಗಟ್ಟಿ ಅಂಡ ನಮಕ್ ಸಾರ್ನಡ್ಡೆ ತೆರೆಗ್ ಸರಿ ಆಪುಂಡು. ರುಚಿಗೆ ಬೋಡ್ತಿನಾತ್ ಉಪ್ಪು ಪಾಡೊಂದುಲ್ಲ. ಚೂರು ನೀರು ಪಾಡ್ದು ದಪ್ಪ ಏತ್ ದಪ್ಪ ಸಾಧ್ಯನ ಆತ ದಪ್ಪ ನಿಕುಲು ಕಡೆ ದೀವೊಡು. ಬಂದ ಕಡೆದಾಯಿ ಬೊಕ್ಕ ಯಾನೊಂಜಿ ಬನಲಿಗ್ ಒಂಜಿ ತಾರೈದ ಪೇರ್ ಗೆತ್ತದು ಅವೇನ ಪೇರನ್ನು ಆ ಬನಲಿಗ್ ಪಾಡೊಂದುಲ್ಲ. ಒಂಜಿ ಇಡೀ ತಾರೈದ ಪೇರ್ ಗೆತ್ತು ದೀತಿನ ಅದು ಸುರುಕು ದಪ್ಪ ಪೇರ್ ದೆತ್ತದು ಬೊಕ್ಕ ಒಂಚೂರು ತೆಲ್ಪು ದೆತ್ತಿನ ಕೂಟೋಲಿ ನಿಕುಲು. ಉಂದೇನು ನಮ್ಮ ಕೊದ್ದಿ ಅರೆದಿಯೋಡು ಬೆಯ್ಯದಿಯೋಡು ನಿಕ್ಲೆಗ್ ಚೀಪೆ ಎತ್ತು ಬೋಡ ಆತ ಬೆಲ್ಲ ಪಾಡೊಂದು. ಇಲ್ಲಿ ಯಾನ್ ಮೂಲು 1/4 ಕಪ್ಪುದಾತ ಬೆಲ್ಲದ ತೊಂದೆ. ಉಂದೇನು ನಮ್ಮ ಕೊದ್ದಿಯರೆ ಬುಡೋಡು ಸುರುಕು ಸಮ ಕೊದ್ದಿಯೋಡೊಂದು ತುಲೆ ಪೇರು ಕೊದ್ದಿದ್ಂಡು ಬಂದ ಕಡೆ ದಿನ ಉಂಡು ತುಲೆ ದಪ್ಪ ಕಡೆ ದಿನ ಅವೇನು ತುಲೆ ಇಂಚಿನ ಸಾರ್ ನಡ್ಡೆದ ಕುರುವೆಗೆ ಪಾಡ್ದು ಒತ್ತೋಡು. ನಮ್ಮ ಈ ತಿರ್ತಡ್ ಪೇರು ಕೊದ್ದಿಯೊಂದುಂಡತೆ ಐಕ್ ಈ ಅಡ್ಡೆ ಬೂರ್ನಾಗ ಬೆಯ್ಯೊಂದು ಪೋಪುಂಡು. ಫಸ್ಟ್ ನಿಕುಲು ಕೈಲ್ ಪಾಡ್ದು ತಿರ್ಗಾಯರೆ ಪೋಡ್ಚಿ ಪೂರ ನಿಕಲ್ನ ಇಂಚ ಒತ್ತುದ ಬಂದನ ಒತ್ತುದ ಆಯ್ ಬೊಕ್ಕ ಲಾಸ್ಟ್ ಒಂಚೂರು ಕೈಲ್ ಪಾಡ್ ತಿರ್ಗಲೆ. ಇಂಚಿನ ಸಾರ್ ನಡ್ಡೆದ ಕುರುವೆ ಮಾತ ಕೊಡಿಲ್ಲ ತಿಕ್ಕೊಂಡು ತುಲೆ ಕಡೆಗೆ ಒತ್ತುದ ಆಯ್ ಬೊಕ್ಕ ಒಂಚೂರು ಚಮಚ ಬಾರ್ ತಿರ್ಗವೆ. ಬನಲದ ತಿರ್ತು ಮೇಟು ಅಂತ ಕೆಲವು ಪತ್ತದಿತ್ತು ನಡ್ಡೆ ಕರಂಚಿ ಪೊಯ್ಲ ಕಾಪುಂಡ ಈಕೋಸ್ಕರ ಒಂಚೂರು ನಿಧಾನಡಿಂಚ ಮಿಕ್ಸ್ ಮಲ್ತಾರೆ ನಾಡು. ಒಂದೇನು ಇಂಚೆನೆ ಬೆಯ್ಯರೆ ಬುಡೋಡು. ಈ ಪೇರು ದಪ್ಪಾದು ಅಡ್ಡೆ ಲಾಯ್ಕ್ ಬೆಯ್ಯೋಡು ಅದ ಮುಟ್ಟಂದೇನು ಇಂಚೆನೆ ಬೇಯ್ಪಲೆ. ಒಂದಿತ್ತೆ ಆಂಡ್ ಪೇರ್ಲ ಮಂದ ಆತಂಡು ಕೊದ್ದಿ ಕೊದ್ದಿದ್ದು ಅಡ್ಡೆಲ್ಲ ಲಾಯ್ಕ್ ಬೇಯ್ದಂಡು. ಕಡೆಗೆ ನಿಕ್ಲೆ ಬೋಡಂಡ ಒಂತೆ ಏಲಕ್ಕಿ ಪುಡಿನ ಪಾಡೋಲಿ ಪರಿಮಳಗೋಸ್ಕರ. ನಿಕ್ಲೆ ಬೋಡಂಡ ಮಾತ್ರ ಅತನ ನಿಕುಲು ಅರಿ ಕಡೆ ನಗಲ ಏಲಕ್ಕಿ ಪಾಂಡಲ್ ನಡಪುಂಡು. ಒಂದಿತ್ತೆ ಆಂಡ್ ಒಂದಿತ್ತೆ ಸುರುತ ಮೆಥಡ್ ಸಾರಿನಡ್ಡೆ ಎಂಚ ಮಲ್ಪುಂಡು ಕುಡೊಂಜಿ ಮೆಥಡ್ ಎಂಚ ಮಲ್ಪುಂಡು ಪಂದು ಕೊರ್ಪೆತ್ತೆ. ಈ ರಡ್ನೆ ಮೆಥಡ್ಗೆ ಯಾನ್ ಮೂಲು ಒಂಜಿ ಗಟ್ಟಿತಾತ್ ತಾರೈನ ಪೆರೆದಿ ಒಂದೆ ಬೊಕ್ಕ ಒಂದು ಪೂರ ಸಾಮಾನು ಒಂದು ಪೂರ ಪೊತ್ತು ದೀತಿನನೆ ಮುಂಚಿ ಒಂಚೂರು ಜೀರ್ದರಿ ಬೊಕ್ಕ ಕೊತ್ತಂಬರಿ ಒಂದು ಪೊತ್ತು ದೀತಿನ ಸಾಮಾನು ಒಂತೆ ಪುಳಿಲ ಬೊಕ್ಕ ಒಂಚೂರು ನೀರುಳ್ಳಿ ಬೋಡು. ಒಂದೇನು ಮಿಕ್ಸಿ ಪಾಡ್ದು ನೀರು ಪಾಡಂದೆ ಸಣ್ಣ ಮಲ್ತು ಕಡೆದು ಐಟ್ ಬೊಕ್ಕ ತಾರೈ ಪಾಡ್ದು ಒಂಜಿ ರಡ್ಡು ಸುತ್ತು ತಿರ್ಗಂಡ ಯಾವು ಇಂಚ ರೆಡಿ ಮಲ್ತು ಬರಿಟ್ ದೀವನ್ವೆ. ಸಾಮಾನು ಸಮ ಸಣ್ಣವಡು ತಾರೈ ಪಾಡ್ದು ರಡ್ಡು ಸುತ್ತು ತಿರ್ಗಂಡಾಂಡು. ಇಂಚ್ ಸೈಡ್ ಯಾನೊಂಜಿ ತೊಂದುರುಡು ನೀರು ಕೊದ್ದಿಯರೆ ದೀತೆ. ನೀರು ಸಮ ಕೊದ್ದಿದ್ಂಡು. ನೀರು ಕೊದ್ದಿದಾಯ್ ಬೊಕ್ಕ ಯಾನ್ ಫ್ಲೇಮನ್ನು ಫುಲ್ ಕಮ್ಮಿ ಮಲ್ತದೆ. ಫ್ಲೇಮ್ ಜೋರು ಡಿಪ್ಪುನಾಗ ನಮ್ಮ ಸಾರ್ನಡ್ಡಿ ಒತ್ತೆರೆ ಪೋಂಡ ಕೈಕ್ ಮಸ್ತ್ ಬೆಚ್ಚ ಹಾಕೊಂಡು ಐಕೋಸ್ಕರ ಫ್ಲೇಮ್ ಫುಲ್ ಕಮ್ಮಿ ದಿಯೋಡು. ನೀರು ಹೊರ ಕೊದ್ದಿದಾಯ್ ಬೊಕ್ಕ ಸೂ ಮಾತ್ರ ಚಾಲೆ ಇಪ್ಪೋಡು ಚ ಬಂದ್ ಮಲ್ಪೆರೆ ಪೋಡ್ಚಿ. ಐಟ್ ಬೊಕ್ಕತ್ತಲೆ ಇಂಚಿನ ಸಾರ್ನಡ್ಡೆದ ಕುರುವೆಂಡು ಸುಲೆ ಐಟ್ ಬಂದ ಪಾಡ್ದು ನಮ್ಮ ಈ ಕಡೆ ಇಂಚ ಪೇರಿಗೆ ಒತ್ತುದ ಅಂಚೆನೆ ಮೂಲು ತೊಂದುರ್ದ ಮಿತ್ತು ಒತ್ತುಣ್ಣಾಡು. ತಿರ್ತು ಸೂ ಬೆಚ್ಚ ಎತ್ತಿನೆರ್ದಾದ್ರ ಆ ಹಬೆಕ್ಕೆ ನಮ್ಮ ಬೂರ್ನೆಗ್ ತಕ್ಕ ಸಾರ್ನಡ್ಡೆ ಬೆಯ್ಯೊಂದು ಬೆಯ್ಯೊಂದು ಪೋಪುಂಡು. ಅಂಚಾದ್ ಒಂಜೆಕೊಂಜಿ ಅಂಟುಜಿ ಇಂಚೆನೆ ಪೂರ ಒತ್ತೊಂದು ಪೋಯಂಡಾಂಡು. ನಿಕುಲು ಒಂಜಿ ವೇಳೆ ಕಡೆನಾಗ ಬಂದ ಒಂಚೂರು ತೆಲ್ಪಾಂಡ ನಮ್ಮ ಮಾಮೂಲಿ ಪುಂಡಿ ಮಲ್ಪನಾಗ ಇಂಚ ನೀರು ನಾಜವ ಬನಲೆ ಪಾಡ್ದು ಅಂಚೆನೆ ಒಂಚೂರು ಆಜದ ದಿಯರ್ನಾಂಡು ತುಲೆ ಪೂರ ಇಂಚ ಸಾರಿನಡ್ಡೆ ಒತ್ತುದಾಂಡು. ಇತ್ತ ಮುಚ್ಚಳನ ಮುಚ್ಚಿದ್ದು ಒಂಜಿ 15 ನಿಮಿಷ ಬೇಯ್ಪವೆ. ಸಾರಿನಡ್ಡೆ ಒತ್ತುದಾಯ್ ಬೊಕ್ಕ ನಿಕುಲು ಚಮಚ ಪಾಡ್ದು ತಿರ್ಗಾರೆ ಪೋಡ್ಚಿ ಎಂಚ ಉಂಡ ಅಂಚೆನೆ ಬೆಯ್ಯರ್ದಿಲೆ. 15 ನಿಮಿಷ ಆಯ್ ಬೊಕ್ಕ ತುಲೆ ಪೊಡಿ ಪೊಡಿ ಆದೆ ಉಂಡು ಒಂಜಿ ಅಂಟುದು ಜಿಂದು. ನೆಕ್ಸ್ಟ್ ತುಲೆ ಒಂಜಿ ಬಾಂಡ್ಲಿಗೆ ಆನ 4-5 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ. ಎಣ್ಣೆ ಕಾಯಿ ಬೊಕ್ಕ ಒಂತೆ ಗುದ್ದುದಿನ ಬೆಳ್ಳುಳ್ಳಿ ಪಾಡ್ದೆ. ಐದಕ್ಕೊಂತೆ ದಾಸೆಮಿ ದಾಸೆಮಿ ಪಟ ಪಟ ಪುಡಾಯಿ ಬೊಕ್ಕ ಒಂಚೂರು ಬೇವರ ಸೊಪ್ಪು ಪರಿಮಳಗ. ಇತ್ತೆ ಕಡೆದೀತಿನ ಮಸಾಲ ಉಂಡುತ್ತಲೆ ಯಾನ್ ತಾರೈನು ಒಂಚೂರೆ ಪಾಡ್ದು ತಿರ್ಗಲೆ ಬಂದಿತ್ತುಲೆ ಅವೇನಿತ್ತೆ ನೆಕ್ಕ ಪಾಡ್ದು ನಮ್ಮ ರೋಸ್ಟ್ ಮಲ್ಪೊಡು. ಒಂಚೂರು ಡ್ರೈ ಆವಡೊಂದು ಪೊಡಿ ಪೊಡಿ ಆಯ್ನಿಂಗೆ ನಮ್ಮ ಲೋ ಫ್ಲೇಮ್ ಉಡನೇನು ರೋಸ್ಟ್ ಮಲ್ತುಂಡಾಂಡು ಮಸ್ತ್ ಲಾಯ್ಕ್ ಆಪುಂಡು. ಈ ಮೆಥಡ್ ಇಡ್ಲ ಸಾರ್ನಡ್ಡೆ ಮಲ್ತುಂಡ. ಸಾಮಾನು ಮಾತ್ರ ಸಣ್ಣ ಆವೊಡು ತಾರಾಯಿನ್ ಜಾಸ್ತಿ ಸಣ್ಣ ಮಲ್ಪೆರೆ ಪೋಡ್ಚಿ. ಒಂಜಿ ರಡ್ಡ್ ಸುತ್ತು ತಿರ್ಗಂಡ ಯಾವು. ಸೂನ್ ಮಸ್ತ್ ಮೆಲ್ಲ ದೀಲೆ. ನಿಕ್ಲೆ ರುಚಿಗ್ ಬೋತಿನಾತ್ ಉಪ್ಪು ಪಾಡೊನಿ. ಪಾಡೊಂದುಲ ಒಂಚೂರು ಬೆರಕೆ ಮಲ್ತೊನಿ. ಉಂದಿತ್ತೆ ಆಂಡುತ್ತಲೆ ನೆಕ್ಸ್ಟ್ ಯಾನ್ ನೆಕ್ ನಮ್ಮ ಬೇಯ್ಪಾ ದೀತಿನ ಸಾರ್ನಡ್ಡೆ ಉಂಡುತ್ತಲೆ ಅವೆನ್ ಬೆರಕೆ ಮಲ್ತೊಂದುಲ್ಲೆ. ಬೆರಕೆ ಮಲ್ತ್ ಲಾಯ್ಕ್ ಉಂದು ಅರೆಪುಲೊಂದುಲ ಮಿಕ್ಸ್ ಆವೊಡು. ಜಾಸ್ತಿ ಉಂದು ಪೊರ್ತು ದೀವೊಡು ಉಂದಿಜ್ಜಿ ಪೂರ ಬೇಯ್ದಿನನೆ ಇತ್ತಿಂಡದು ಜಸ್ಟ್ ಮಿಕ್ಸ್ ಮಲ್ತುಂಡಾಡು. ನಿಕ್ಲೆ ಮಸ್ತ್ ಡ್ರೈ ತೋಜುಂಡು ಬನಲ್ದ ಅಡಿ ಪತ್ತುಂಡು ಅದ ಆಂಡ ಒಂಜಿ ಚೂರು ನೀರು ಮೈಪುಲೆ ಒಂಜಿ ಕಾಲು ಲೋಟದ ನೀರು ಮೈತುಂಡ ಯಾವು ನೀರು ಮೈಪೊಡು ಉಂದಿಜ್ಜಿ. ನಿಕ್ಲೆಗ್ ಮಸ್ತ್ ಡ್ರೈ ಇಂದಾಂಡ ಮಾತ್ರ ಒಂಚೂರು ಮೈತೊನ್ಲೆ. ಕಡೆಕ್ ಯಾನ್ ಒಂಜಿ ಚಮಚದಾತ್ ಸಕ್ಕರೆ ಪಾಡೊಂದುಲ್ಲೆ. ಈ ಚಕ್ಕರೆ ಪಾಂಡ ಚೀಪೆ ಚೀಪೆ ಅದು ಮಸ್ತ್ ಲೈಕ್ ಆಪುಂಡು ಸಾರ್ನಡ್ಡೆ ತಿಂಡ್ರೆ. ಈ ಮೆಥಡ್ ಎಲ್ಲ ನಿಕುಲು ಇದ ಮುಟ್ಟ ಟ್ರೈ ಮಲ್ದು ಜಾಂಡಲ್ ವರ ಟ್ರೈ ಮಲ್ತುಲೆ ಎಂಚಾಂಡ್ ಬಂದು ಕಮೆಂಟ್ ಬಾಕ್ಸಲ್ಲಿ ತೆಲಿಪಾಲೆ.